ಕಡಲ ಬರಿಟ್ಟು ಬಾರಿ ಗೌಜಿದ ನಲ್ಪತ್ತೆನ್ಮ ಒಂಜಿ ಮಂಡಲ ಸುತ್ತುದ ನೇಮಾವು ಅವೇ ಮೂಲು ನಮ್ಮ ನೆಲದಟ್ಟಾನಗ ಖಾಲಿ ಬಬ್ಬರಿಗೆ ಒಂಜಿ ಜವಲ ಕಟ್ಟುಂಡು ಒಂಜಿ ದಂಟೆ ಗಟ್ಟಿ ಪತ್ತಂಡು ಒಂಜಿ ಸುತ್ತುಡು ನೇಮ ಅದಾಂಡ್. ಉಂದು ಈ ಚಾಕಿರ್ದಕುಲು ಒಂಜಿ ಊರ್ದ ಕಟ್ಟುಡು ಅವು ದೈವಮಲ್ಲ, ಒಂದು ದೈವ ಇಲ್ಲ ಮೂಲೆಂಗಲ್ನ ಒಂದೇನ ಪೂರ ಮಲ್ಪೆರೆ ಮಲ್ಪುನ ಚಾಕಿರ್ದಕುಲು ಅಕಲ್ನ ಅಕಲ್ನ ಬದ್ಧತೆಯನ್ನು ಅಂದ ಅವು ಊರಿಗೂ ಸಂಬಂಧಪಟ್ಟಿನ ಕಟ್ಟದ ವಿಚಾರ ಆಯಾಯ ಗ್ರಾಮಗೂ ಸಂಬಂಧಪಟ್ಟದ್ದು ಮಾತ್ರ ಬರ್ಪುಂಡು. ಆಯಾಯ ಗ್ರಾಮ ಬುಡ್ದು ಅವು ಬೊಕ್ಕೊಂಜಿ ಗ್ರಾಮಡು ಪೋದು ಆ ಕಟ್ಟನೆ ಮಲ್ಪೆ ಹೊಡುವುದಿಲ್ಲ ಇಜ್ಜಿ, ಆ ಕಟ್ಟು ಅನುಸರಿಸೋಡುದಿಲ್ಲ ಇಜ್ಜಿ. ದೈವದ ವಿಚಾರಡು ಬಂದಾಗ ದೈವ ಆಯಾಯ ಗ್ರಾಮಗೂ ಬತ್ತಿನ ಅಂಚೆತ್ತಿನ ಪೊರ್ತುಗಳಿಗೆ ಆಯಾಯ ಪೊರ್ತುಡು ಬತ್ತದು ಅಕುಲಕುಲು ಊರ್ದಿನ ಅಂಚೆತ್ತಿನ ಉಂಗುಷ್ಟದ ಆ ಒಂಜಿ ಎಂಚಿನ ಪ್ರಧಾನವಾದ ಬೈದಿನ ದೈವಲುಳ್ಳ ಅವೇ ರಾಜನ್ ದೈವಲು. ಏತೋ ಕಡೆಟ್ ರಾಜನ್ ದೈವ ಕಲ್ಕುಡೆ ಆದುಂಡು, ಕಲ್ಕುಡಗ ಬಂಡಿ ಉಂಡು. ಕೆಲವೊಂಜಿ ಕಡೆಟ್ ಕಲ್ಕುಡಗ ಬಂಡಿ ಉಂಡು. ವಿಚಾರ ಅಂತೂಲೆ ವ್ಯಕ್ತಿ ಪೋದು ಶಕ್ತಿ ಆಯನಾಗಲ ಬಂಡಿದ ಬಲಿ ಬಂಡಿ ಎಡ್ದು ಬಲಿ ಎಡ್ದು ಮುಸುತ್ತ ಬಲಿ ಆಯರುಂಡು ಬಲಿ ಕಲ್ಲೆ ಕಲ್ಲೆ. ಆ ಈ ರೀತಿ ತೂಲೆ ಪಂಜುರ್ಲಿಗೆ ಎತೋ ಕಡೆಟ್ ಬಂಡಿ ಉಂಡು, ಆ ಬಂಡಿ ಉಂಡು. ಇಂಚಿತ್ತಿನ ಅವೇ ಈ ಬೇತೆ ಬೇತೆ ಕಡೆಕ್ ಬಂದಾಗ ಅವಳು ಈ ಪಂಡಿನವು ಕರೆಕ್ಟ್ ಜಾಗದ ಇತ್ತತುಲೆ. ನಮ್ಮ ಧರ್ಮಸ್ಥಳಡು ನೇಮ ಕಟ್ಟುನ ವ್ಯಕ್ತಿ ಸತ್ಯುಳೆಗೆ ಅಕಲ್ನ ಅವಲೊಂಜಿ ಕಲ್ಲುಟ್ಟಿಗೆ ಕಟ್ಟರೆಂಡು ಅವುಲ ಅಕುಲು ಉಳಯಂಗನದ ಕಲ್ಲುಟ್ಟಿಗೆ ಅಕುಲೇ ಕಟ್ಟುನು. ಎಂಕ ಪಣ್ಣಗ ಶಾಕ್. ಅವೇ ಎಂಕಲ್ನ ಬಡಕೈ ಬಂಬದಿರಲಿ ಅಂಚಿ ಒಂಡ ಕಲ್ಲುಟ್ಟಿಗೆ ಅಕುಲು ಕಟ್ಟೆರಂಡು, ಬೈದೆರ್ಲೆ ಕಟ್ಟೆರಂಡು ಬಂಬದೇರು ಬೈದೆರ್ಲೆ ಕಟ್ಟಿನ ಅಕುಲು ಎಂಕ್ ಫಸ್ಟ್ ಎಂಕ್ ಶಾಕ್ ಅಂಡು. ಎಂಕುಲು ಕಟ್ಟರೆ ಇಜ್ಜಿಂದಾನು ಲೇದು ಪಾಡ್ದಿತ್ತೆ ಎಂಕುಲು ನೆಕ್ಕು ಮಾತ್ರ ಕಟ್ಟರೆ I ಕಟ್ಟರೆ ಅಲ್ಲ ಬೈಲ ಬಂಬದೆರೆಗೆ ಇಜ್ಜಿ ಇಂಚಿದ ಮರ್ಗಿಲ್ಡ್ ಇಜ್ಜಿ ಅಂಚಿದ ಮರ್ಗಿಲ್ಡ್ ಮಾತ್ರ ಇಜ್ಜ ಕೆಂಡ ಉಂಡು. ಎಂಕ್ ಬೊಕ್ಕನೆ ಗೊತ್ತು ದಯಕೆಂಡ ಅವುಲು ಮಲಮಲ್ಲ ನೇಮ ಕಟ್ಟುನಕುಲು ಐನಂಚಿತ್ತಿನಕುಲು ನೇಮ ಕಟ್ಟದೇರು, ಕಲ್ಲುಟ್ಟಿಗೆಲ್ಲ ಕಟ್ಟದೇರು, ಬೈದೆರ್ಲೆಗೆಲ್ಲ ಕಟ್ಟದೇರು, ಇತ್ತೆಲ್ಲ ಕಟ್ಟುವೇರು, ಪೊಣ್ಣು ಬೂತು ಕಟ್ಟದೇರು, ಇತ್ತೆಲ್ಲ ಕಟ್ಟುವೇರು. ಬಟ್ ಅಂಚಿದ ಕ್ರಮ ಅಂಚಿದ ಕ್ರಮ ಅವೇ ಕೇಂಡ ಅವು ಏನು ಚಾಕುಲು ಕಟ್ಟಿರಂದು ಕೇಂದ್ರಜ್ಜಿ ಅತ ಬಡಕಾಯ್ಡು ಯಾನ ಇಂಚಿದವರ ಬಡಕಾಯ್ಡು ಒಂಜಿ ಕಲ್ಲುಟ್ಟಿ ಕೋಲ ಆಯ್ನತ ಬಗ್ಗೆ ಜಿಜ್ಞಾಸೆ ಬನ್ನಗ ಯಾನ ಅಕಲ ವಿರುದ್ಧ ತೂದನ ಬೊಕ್ಕ ಅಲ್ತ ನೇಮ ಮಲ್ಪವನಕುಲು ದುಂಬುತಕುಲು ಕಟ್ಟದಿನ ಬೊಕ್ಕ ಅಲ್ತ ಕಟ್ಟು ಕ್ರಮ ಈ ಊರುಡ ಕ್ರಮ ಇಂಚ ಪಂಡದು ಬೊಕ್ಕ ತೂನಗ ಅಂದವಲ್ತನಾಗ ಈ ಕ್ರಮ ಉಂಡು. ಬೊಕ್ಕ ಬೈದೆರ್ಲೆ ಕಟ್ಟುನ ಕ್ರಮ ಉಂಡು. ಚಾವಡದುಲೆಡು ಬೈದೆರ್ಲೆ ಬಂಬದೆರಡು ಪಿದೆಗೆ ಕುಡಂಜಿ ನೆಟ್ಟ ಊರ್ದಾನಗ ಪರವೇರು ಕಟ್ಟುನ ಕ್ರಮ ಉಂಟು. ಬಡಕೈಡು ಬಡಕಾಯ್ಡು ಬಡಕಾಯ್ಡು ಉಂಡು ಈ ಕ್ರಮ ಉಂಡು ಉಂಡು. ಉಂದೇನು ತೂನಾಗ ಈರ್ ಬನ್ಲೆಕನೆ ಆ ಕ್ಷೇತ್ರದ ಕಟ್ಟು ಪರಂಪರೆಯನ್ನು ನಮ್ಮ ಗೌರವಿಸೋದು. ಇತ್ತೆ ಕೆಲವು ಕಡೆ ಉಂಡು ಈ ನಮ್ಮ ಚಾಕಿರದ ವಿಷಯದಾಗ ಹೋನಾಗ ಚಾಕಿರ್ದಕುಲು ಉಂದೇನ ಪೂರ ಅರ್ಥ ಮಲ್ತಿ ಜಿಂದಾಂಡ ಮಲ್ತು ಜಿಂದಾಂಡ ಅವು ವ್ಯತ್ಯಾಸದ ಪಾಲ ಆಪುಂಡು ಬಂಗ ಆಪುಂಡು. ಬೊಕ್ಕ ಅಕ್ಲೆಗಲ ಚಾಕಿರಿ ನೇಮ ಮಲ್ಪವನಕ್ಲೆಗಲ ಅಲ್ತ ಕಟ್ಟು ಕ್ರಮ ನಡಪವನಕ್ಲೆಗಲ ಭಾರಿ ಕಷ್ಟ ಆಪುಂಡು. ಈ ಬಗೆಟ್ ನಮ್ಮ ಚಾಕಿರ್ದಕುಲು ಭಾರಿ ಯೋಚನೆ ಮಲ್ಪುನಂಚಿತ್ತನ ಅವಶ್ಯಕತೆ ಉಂಟು. ಇತ್ತೆ ಲೊಕೇಶನ್ ಕುಟುಂಬದ ದೈವ ನಮ್ಮ ಆರಾಧನೆ ಮಲ್ಪ ಕುಟುಂಬದ ದೈವ ಕುಟುಂಬದಿಲ್ಲ ನಮ್ಮ ದೈವ ಆರಾಧನೆ ಮಲ್ಪ. ಈ ಕುಟುಂಬದಿಲ್ಲಲ್ಲ ದೈವ ಆರಾಧನೆ ಮಲ್ಪುನಾಗ ಮುಡಿಪು ನಾಗೆ ಬೊಕ್ಕ ಹಿರಿಯಾಕ್ಲೆಗೆ ಮಲ್ಪುನಂಚಿತ್ತನ ಕಟ್ಟ ಕ್ರಮಕ್ಕಳು. ಈ ಕುಟುಂಬದ ನಾಗಾರಾಧನೆ ಕುಟುಂಬದ ನಾಗಾರಾಧನೆ ವರ್ಷದ ನಮ್ಮ ನೆತ್ತಪಗ ಎಪ ನಾಗರ ಪಂಚಮಿಗೆ ನಾಗಗ ತನುಮೈಪನ ಕ್ರಮ. ಬಾಕಿ ಪೊರ್ತು ನಾಗಗ ತನುಮೈಪನ ಕ್ರಮ ಅಲ್ಲ ಮಲ್ಪನ ಸರಿಯಾದ ಕುಟುಂಬದ ನಾಗಗ್ ಮೂಲವಾದ ಮಲ್ತೊಂದು ಬೈದಿನ ಒಂಜಿ ಪ್ರತಿಷ್ಠೆ ಒಂಜಿ ನಾಗನ ಪೊಸತ್ತಾದ ಅಂಚ ನಾನಗ ಆ ಮಲ್ಪ ಅಂಚಾದ ಬೈದುಂಡು. ಕೆಲವೊಂಜಿ ಕಡೆಟ್ ಅವು ಎಂಚ ಬದಲಾವಣೆ ಆತನೊಂದು ಕೇಂಡಾಗ ಆನಿದ ದಿನೊಟ್ಟು ಪೇರು ಮಲ್ಪಾಯನ ಮಾತ ಕೊಡೆಟ್ಲ ಇತ್ತಿನ ಬಟನ್ ಪೇರು ಮೈಪುನ ದಾವರ ವ್ಯತ್ಯಾಸದ ಪಾಲ್ ಬರ್ಪುಂಡು. ಮನದಾನಿಯಿಂದ ಆತನು ಬುಕ್ಕೊಂಜಿ ದಿನ ಅಂದ ಆತನು ರಡ್ಡೇ ದಿನ ಮನ್ಪೋಲಿ ಪಂಚಮಿ ಬುಕ ಷಷ್ಠಿಗೆ ಮೈಪುನ ಅಂಚಿತ್ತನ ದುಂಬುಡ್ದು ನಾಗರ ಪಂಚಮಿ ಬತ್ತನ ಅಂಚ ಮೈಪುವೇರು. ನನ ಒಂಜಿ ಉಂಡು ಅವೇನು ಬೇತೆ ಒಂಜಿ ಪಂಚಮಿ ಬಣ್ಣಗ ಶುದ್ಧ ಪಂಚಮಿ ಬರ್ಪುಣಾಣಿ ತಿಂಗಳು ಪಗತ್ತದು ಮಲ್ಪುಣ ಅಂಚಿತ್ತೆ ನಾವು ಕೆಲವೊಂಜಿ ಕುಟುಂಬದ ಕುಲ ಆರ ಅಂಚ ಮಲ್ತೊಂದು ಬರ್ಪಿನ ಅಂಚಿತ್ತೆ ನಾವು ಉಂಡು. ಒಂಜೇ ವರ್ಷೋಡು ರಡ್ಡು ಸರಿ ಇಲ್ಲ ನಾಗಾಗ ತನು ಸಂಬಿಲ ಮಲ್ಪುಣ ಅಂಚೆತ್ತಿನವು ಕುಟುಂಬಡು ಉಂಡು. ಅವು ದಾದಕ್ಕೆ ಮಲ್ಲ ವಾಯಿನ ಅಂಚೆತ್ತಿನ ಒಂಜಿ ಕುಟುಂಬ ಅಂಡ ವ್ಯವಸ್ಥೆಡು ಬದಲಾವಣೆ ಅವು ಆಯ್ತಾ ಏಪ ಆಯ್ತಾ ಒಂದು ಪರಿವರ್ತನೆ ಆದ ಅಕುಲು ಅವೇನು ದೆತ್ತದು ಪುನರ್ ಪ್ರತಿಷ್ಠೆ ಇಂಚ ಪೂರ ಮಂತಿನ ಹಿಡ್ದವರ ಆ ಲೆಕ್ಕೋಡು ಮಲ್ತೊಂದು ಬರ್ಪುಣ ಅಂಚೆತ್ತಿನವುಲ ಉಂಡು. ಹಲವಾರು ಕಡೆಟ್ ನಾಗನ ಸಾನ್ನಿಧ್ಯೋಡು ಈ ರೀತಿ ಮಲ್ತೊಂದು ಬರೊಂದು ಉಳ್ಳೇರು. ಅಂಚಂದು ಒಂಜೇ ನಾಗರ ಪಂಚಮಿಗೆ ಪೂರಿರ್ಲ ಮೈಪುಣು ದತ್ತು ಬೇತ ದಿನ ಪಂಚಮಿ ಸಂಬಂಧ ಮೂಲೊಡು ತುಂಡ ಬೇಷ ಸಂಕ್ರಾಂತಿ ದಾನಿ ಮಾತ್ರ ನಾಗಗ ತನು ಮೈತೊಂದು ಮಲ್ತೊಂತು, ನಾಗರ ಪಂಚಮಿ ದಾನಿ ಮೈತೊಂತಿನ ಅತ್ತು ಐದು ಒಕ್ಕ ನಾಗರ ಪಂಚಮಿದ ಪಗ ಮೈಪೆರಸರು ಮಲ್ತ ಅವಳು ಸರಿಯೇ ಮಲ್ತ. ನಮಕೊಂಜ ನಾಗರ ಪಂಚಮಿ ದಾನಿ ಮೈಪರಿ ತತ್ತನ ಬೇಷ ಸಂಕ್ರಾಂತಿ ದಾನಿ ನಂಗೆ ನಾಗಗ ತನು ಮೈಪಲಿ ಇತ್ತೆ ನಮಕ್ ಅನುಕೂಲ ಶಾಸ್ತ್ರ ಆ ಪಂಚಮಿ ಅಪ್ಪ ಬರ್ಪುಣು ಶುದ್ಧ ಪಂಚಮಿ ಇರ್ಬನ್ಲಕ್ಕ ನಾಗನ ಇತ್ತೆದ ಆರಾಧನೆಗೆ ಅನುಕೂಲಕರವಾಯಿನ ದಿನವೋ ಬರ್ಪುಣು ಆನಿ ಮೈಪುನ ಪದ್ಧತಿ ಬತ್ತಂಡ ಅವು ಸರಿಂದತ್ತೆ ತಪ್ಪತ್ತು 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 ಈ ಕ್ರಮಟ್ಟು ಮಲ್ಪನ ಕ್ರಮ ಅಂದಿರೋಣ. ಇತ್ತೆ ದೈವದ ಕೊಡಿಯಡಿಟ್ಟು ನಮ್ಮ ಕುಟುಂಬದಿಲ್ಲ ಬನ್ಪ ಈ ಒಂಜಿ ಕುಟುಂಬದಿಲ್ಲಲ್ಲ ಕೋಡೆ ಒಂಜಿ ಎನ್ನ ಭಾರಿ ಪ್ರೀತಿದ ನಲಿಕೆ ಸಮುದಾಯದಾರೇ ಬಂಡನೆ ಒಂಜಿ ಕಡೆ ಒಂಜಿ ಇಲ್ಲಲ್ಲಿ ಕುಟುಂಬದಿಲ್ಲಲ್ಲಿ ದೈವ ಉಂಡು ಕೂಡ ಒಂಜಿ ನಾಲ್ಕು ಕಡೆ ಆ ದೈವ ಪೋತುಂಡು ಒಂದು ಸುದ್ದಿ ನಾಲ್ಕು ಕಡೆ ಈ ದೈವ ಪೋತುಂಡು ಒಂದು ಸುದ್ದಿ ಅಂಡು ಅವುಲಾನಗ ಪುಣ್ಯೋಗು ಇಂಬೇರು ನಯಮ ಕಟ್ಟಿನಿಟ್ಟಾತ್ರ ಆ ದೈವಗು ವಾ ಕಾರಣಗುಲ ಕುಟುಂಬದಿಲ್ಲಲೆ ಪುನಃ ಕುಟುಂಬದಿಲ್ಲಲೆ ಬಾಕಿ ಕಡೆ ಬೋಪುಜಿ ನಿಗುಲ ಮೂಲೆ ನಿಗುಲ ಆರಾಧನೆ ಮಲ್ಪುಲೆ ನಿಗುಲ್ನ ದಾದ ಸೇವೆತ್ತಲ್ಲ ಮೂಲೆ ಕೊರ್ಲೆ ನಿಗುಲು ಪೋಯರೆ ಕಾರಣ ನಿಗುಲ ಲಡೈ ನಿಗುಲು ಸರಿ ಮಲ್ತನ್ಲೆ ಪಂಡದ್ದು ದೈವ ಅಪ್ಪನೆ ಕೊರುಂಡ ಇದು ಕಕ್ಕಲಿಗೆ ಅವು ದೈವ ಪೃಪ್ಪಲಂಚನೆ ಬತ್ತನಿಗೆ ಸರಿಯಾಣಿಗೆ ಉಂದೆತ್ತ ಬಗ್ಗೆ ದಾದ ಬಂತಾರೆ ಚಾಕಿರದ ವಿಚಾರಡು ನಮ್ಮ ಈ ಚಾಕಿರಲ್ಲ ವ್ಯತ್ಯಾಸ ದಾದ ಬಂತಾರೆ. ಒವೇ ಕಾರಣಗಳ ಕುಟುಂಬ ದೈವೋಲು ಬೊಕ್ಕೊಂಜಿ ಬೊಕ್ಕೊರಿಯನ ಬೆರಿಬತ್ತೊಂದು ಪೋಪುನ ಅಂಚಿತ್ತಿನ ಒಂದೆಟ್ಟು ರಡ್ಡು ವಿಚಾರಗಳು ಉಂಡು. ಒಂಜಿ ಈರ್ಪಣ್ಣ ಅಂಚೆತ್ತಿನ ನ್ಯಾಯದ ಪಾಲು ಜತ್ತು ಪೋಪಿನ ಅಂಚೆತ್ತಿನ ಸ್ಥಿತಿ ಇಂಚಿತ್ತಿನವು ಪೂರ ಬತ್ತಂಡ ದೈವೋಗು ಸಾಪಿದು ದೈವೋಗು ದೈವಡ ಸಾಪಿದು ಏರೆಗಾಂಡಲ ಪೋಪುನ ಅಂಚೆತ್ತಿನವು ಇತ್ತಂಡ ಇಂಚಿನ ಉಪ್ಪುನಗ ಅಕುಲು ಪೋದು ಅಕಲ ಬೆರಿಬತ್ತೊಂದು ಪೋದು ಕುಟುಂಬ ದೈವೋಲು ಕುಡೊಂಜಿ ಬೆರಿಬತ್ತೊಂದು ಪೋತು ಅತ್ತ ಐತ ಅರ್ಥ ಅಕುಲೇ ಆರಾಧನೆ ಮನ್ಪುನು. ಒಂಜಿ ಕುಪ್ಪೆಟ್ಟು ಪನ್ಪುನ ಅಂಚೆತ್ತಿನ ದೈವ ಇತ್ತಿನ ಇಲ್ಲಾಡು ಕುಪ್ಪೆಟ್ಟು ಆ ಇಲ್ಲಾಡು ದೈವ ಕುಪ್ಪೆಟ್ಟು ಇತ್ತಂಡ ಕುಪ್ಪೆಟ್ಟುಗೂ ಏರಾದು ಕುಪ್ಪೆಟ್ಟದ ದೈವದ ಬಿತ್ತು ಸಾಪಿದು ಮಾತ ಪೋಣುಂದಂಡ ಈ ಕುಪ್ಪೆಟ್ಟುದ ಪಂಜುರ್ಲಿ ಒಂಚೂರು ವಕ್ರದಿಷ್ಟಿ ದೀಪಿನ ಅಂಚಿತ್ತಿನವು ಉಂಡು. ಅವು ಹಲವಾರು ರೀತಿಡ್ ಅಕಲೆಗೆ ತೊಜ್ಪಾದು ಕೊರ್ಪುಂಡು ಒಂದು ಕುಪ್ಪೆಟ್ಟದವು ಮಾತ್ರ ಅಂಚದು ಕುಟುಂಬದ ದೈವ ಬೆರಿಬತ್ತೊಂದು ಪೋತುರೊಂದು ಪಣ್ಣಾಗ ಆ ಒಂಜಿ ಸಂದರ್ಭನ್ನ ಆ ವಿಚಾರವನ್ನು ಒಂಚೂರು ವಿಮರ್ಶೆ ಮಲ್ಪೆರೆ ತಿಕ್ಕೋನು ದಯಪನ್ನಾಗ ಓಲ್ಲ ಅಂಚ ಕುಟುಂಬದ ದೈವ ಬೆರಿಬತ್ತೊಂದು ಪೋಪುನೇ ಇಜ್ಜಿ ಕುಟುಂಬದ ದೈವ ಪೋತಿನ ಬರ್ಪ ಉಂಡು ಓವೇ ಒಂಜಿ ಇಂದು ಇತ್ತಂಡಲ್ಲ ಆ ಪೋತಿನ ಬರ್ಪ ಉಂಡು. ಮುರಣಿದ ಒಂಜಿ ಜಗ್ಗೆಡಾಯಿನ ಪಾತ್ರೆಗಳು ನೆಕ್ಕಲೊಂಜಿ ಉತ್ತರ ತಿಕ್ಕೊಂಡು ಎಂಚಕೆಂಡ ಕುಟುಂಬದ ಅವಲು ಲಡೈ ಮಲ್ತದ ಅತ್ತಂಡ ಕುಟುಂಬದ ಯಜಮಾನೆ ಲಡೈ ಮಲ್ತ ಅಕ್ಲು ಬೇಜಾರ್ಡ್ ಪೋದ ಅಕ್ಲು ಬೋದಿಪ್ಪೇರು ರಡ್ಡು ಜಂತಲ ತಪ್ಪಾದಿಪ್ಪು ಪೋದಾನಗ ಕುಟುಂಬನ ಬುಡಿಯರು ಮಕ್ಕಳು ಇಮೇನ ತಪ್ಪುಗಳ ಕುಟುಂಬ ಬುಡಿಯರು ಅಕಲ್ನ ತಪ್ಪುಗಳ ಕುಟುಂಬ ಬುಡಿಯರು ಅತ್ತಂಡ ಲಡೈನೆ ಬೇತೆ ಬೇತೆ ಕಾರಣ ಕುಟುಂಬ ಬುಡ್ದು ಪೋಯಿರು ಹೋದಾನಗ ಅಕ್ಲಿ ಸಮಸ್ಯೆಯಲ್ಲಿ ಬರ್ಪುಂಡೆ ಬಂಡ ದೈವದ ಮೂಲ ಅಜ್ಜಿ ಮುಡಿಪದ ಮೂಲ ಅಜ್ಜಿ ಈ ಪ್ರಶ್ನೆ ಬನ್ನಗ ದಾದ ಮಲ್ಪೇರು ಅಕ್ಲಿ ಸಮಸ್ಯೆ ಬನ್ನಗ ದಾದ ಅನ್ಪೇರು ಅಕುಲು ದರ್ಶನೊಡ ಕೋಲೊಡ ಜ್ಯೋತಿಷ್ಶಾಸ್ತ್ರೊಡ ಕೇನಬೇಕು ಅವಳು ಸರಿಯೇ ಬರ್ಪುಂಡು ದಾದ ಬರ್ಪುಂಡು ನಿಕುಲು ಕುಟುಂಬದಿಲ್ಲದ ನಿಕಲ ದೈವಳ್ನ ದೋಷ ಆ ದೈವಳ್ ನಿಕಲ ಬೆರಿ ಬತ್ತೊಂಬೈದ ಬೆರಿ ಬತ್ತೊಂಬೈದಿನ ಸರಿಯೇ ಉಂಡು ಐಕ ದಾದ ಮಲ್ಪುಡುಗೆ ಅಪಗಲ ಬರ್ಪನ ಉತ್ತರ ಸರಿ ಉಂಡು ಆ ದೈವಳ ನಿಕುಲು ನಂಬುಡು ಐತ ಅರ್ಥ ಈತನೇಟ ನಮ್ಮೊಂದಿಜ್ಜೇರು ಅಂದು ಅಕಲು ಬುಡ್ದು ಬೈದಿರು ದೈವದ ಬಗ್ಗೆ ಗೊಡವೆಜ್ಜಿ ದೈವ ಸಂದೈತಾಪನ ಸಂದೈತ ಒಂದಿಜ್ಜಿ ನಮ್ಮೊಂದಿಜ್ಜೇರು ನಂಬೋಡು ಪಣ್ಪುನ ವರೆ ಮುಟ್ಟಗೂ ಸರಿ ಐದು ಒಕ್ಕದ ತಪ್ಪು ಓವು ಎಂಚ ನಂಬೋಡು ಮುಲ್ಪ ಆ ಏರು ಮೂಲ ಅವಲು ಇಂಬೆನ ಈಗೋ ಅಡ್ಡ ಬತ್ನಾಗ ಬಾಕಿದಗ್ಲು ಪೂರ ಅಕಲನೊಟ್ಟಿಗೆ ಹೊಂದಾಣಿಕೆ ಆಪೇರು ಎಂಚ ಹೊಂದಾಣಿಕೆ ಮೂಲು ಚಾಕಿರ್ದಗ್ಲು ಹೊಂದಾಣಿಕೆ ಆಯಿರುವಲ್ಲಿ ಅವು ನೋಟ ನಿಮಿತ್ತದಾರಾದಿಪ್ಪು ದರ್ಶನದಾದಿಪ್ಪು ಚಾಕಿದ ಏರ್ಲಾದಿಪ್ಪು ನಿಕ್ಕುಲೆಗ್ ದೈವ ನಿಕುಲ ಬೆರಿ ಬತ್ತೊಂ ಬೈದಿನಿ ಅಂದ್ ಆಂಡ ಎಂಚ ಬೈದಿನಿ ನಿಕುಲ ತತ್ತು ಬೈದ್ರ ಅಡೆಗೆ ಪೋಡು. ಅಡೆಗೆ ಪೋದು ಅವಳು ನಿಖಲ ಹಿರಿಯಾಕಲ್ ಮಲ್ತಿನ ತಪ್ಪುಗು ಪ್ರಾಯಶ್ಚಿತ್ತ ಮಲ್ತದು ಅತ್ತ ನಿಖಲಿಗೆ ಆಯ್ನ ತಪ್ಪುಗಕಲ್ ಪ್ರಾಯಶ್ಚಿತ್ತ ಮಲ್ತದು ನಿಕುಲು ಅವೇ ಕುಟುಂಬಗೂ ಸೇರೋಡು ಅವಳೇ ನಿಕುಲು ಮುಡಿಪು ಕಟ್ಟೋಡು ಅವಳೇ ತೇರೋಡು ನಿಕುಲು ಅವಳೇ ನಂಬೋಡು ನಂಬೋಡು ಸರಿ ಅವಳೇ ನಂಬೋಡು ಹೊರತಾದ ಅವೇನು ಬಿಡ್ದು ಮೂಲ ಮನೆ ಬಂಚವರು ನಂಬುದು ಮಲ್ತಂಡ ರಡ್ಡು ಮುಡಿಪು ಆಂಡ್ ಅವಳು ಕುಟುಂಬ ದೈವದ ದೋಷ ಅಂದು ಪನೋಲಿ ದಯಕೆನ ಕುಟುಂಬ ದೇಶ ದೈವ ಬೆರಿ ಪಾತದನು ಬೆರಿ ಪಾತದನು ವಾರು ಉಪೋಡ್ ಮನ್ಪಿನ ಉಪೋಡತ್ತ ಹಾ ಬೆರಿ ಬತ್ತನುಂಡು ಅವೇ ಬೆರಿ ಬತ್ತನು ಬೆರಿ ಬತ್ತನು ಮನೆಗೆ ತಪ್ಪು ಮಲ್ದ ತಪ್ಪುನೆ ಅವೇನು ಅಕ್ಲೆನೆ ಜಾಗೃತಿ ಮಲ್ಪೊಡು. ಜಾಗೃತಿ ಅಂಚಾಂದು ಕುಟುಂಬ ದೈವ ಬತ್ತದ ಇಜ್ಜಿ ಏನ ನಂಬೋಡು ಒಂದು ಪಣ್ಣುಂದಾಂಡ ಹಾ ನಂಬೋಡು ಒಂದು ಪನ್ಪುನಂಚೆತ್ತಿನ ವಾಕ್ಯ ಬರಂದು ಒಂದು ಪನ್ಪಿನಂಚೆತ್ತಿನವು ಎನ್ನ ಒಂಜಿ ಅನುಭವದ ಮಿತಿ ಅನ್ ಪನ್ಪುಂಡು ದಯಕೆನ್ನಗ ಅವು ಅವು ಕುಟುಂಬ ದೈವ ಏನಿಟ್ಟು ಹಾ ಬೇತ ದೈವ ಅನ್ನಂಡ ಯಾನ್ ಪಂತುವೆ ಕುಟುಂಬದ ದೈವಲು ಮೂಲ ಪಡಲೆಡು ಉಪ್ಪ ಬೆರಿ ಪತ್ತೊಡು ಓಡು ಒಂದು ಕೆನ್ನಗ ಅಕುಲು ವಾ ಕಾರಣಗುಲ ಅಡೆ ಪೋವಂದೆ ಉಪ್ಪುಜೆರು ಪೋಪಿನ ಇಜ್ಜಿ ನನ್ನ ಪೋಡು ಬಂಡಲ ಪೋಪುಜಿ ಆ ದೈವನ ಬೋಟ ಇಂಕುಲು ನಂಬುವ ಹಾ. ಇಂಚ ಬರೋಡತ್ತಂದೆ ನಮ್ಮುಂಡ ಮುಡಿಪು ಕಟ್ಟೋಡ್ಚ ಹಾ ಅವಳು ಅವಳು ಮುಡಿಪು ಬರೋಡು ಮುಡಿಪು ಬತ್ತದು ಒಂಜಿ ಪಾಲು ಏರ ಮೆಗ್ಗಿ ಪಲೆ ಒರಿ ಬತ್ತದು ಒರಿ ಒಂಜನೆ ಇಲ್ಲಡ ಆಯನ ಇಲ್ಲಡ ಬತ್ತದು ಕುಟುಂಬ ದೈವಕ್ಕೆ ಮುಡಿಪು ಕಟ್ಟದ ಫೋನುಂದಾಂಡ ಎಂಚ ಒಂದು ದುಂಬುಡು ಆತಿನು ಇಂಚ ಎಕಡ ಒಂಜಿ ವಿಚಾರ ಬತ್ತನ್ ದಾಯಗ ಅಲ್ಪ ಅಲ್ಪ ಕುಡೊಂಜಿ ಕೊಡ್ಡು ಉಂಡು ಅವಿನ ಐಕ್ಯ ಮಲ್ಪುಣು ಅವು ದಯ ಐಕ್ಯ ಸೇರವನು ಕುಟುಂಬದ ಐಕ್ಯದ ಅಂದ್ರೆ ಇಂದು ಇಂಚಿನ ವಿಚಾರ ಈ ಆ ಪೊರ್ತುಡೆ ಅವಿನ ಸರಿಯಾದ ಪ್ರಶ್ನೆ ಚಿಂತನೆ ದಕುಲಾದಿಪ್ಪು ಅತ್ತಂದಾಂಡ ಬೇತೆ ಕಡಿಟ್ಟು ದರ್ಶನ ಅತ್ತಂದಾಂಡ ಚಾಕಿರ್ ವಾ ಒಂಜಿ ದರ್ಶನೋಡೋಲ ಆವಡು ಬಣ್ಣಗ ಇಂದೆಕ್ ಪನ್ಪುಣು ಇತ ಮೂಜಿ ವಿಚಾರೋಡ್ ದಿವೊಲಿ ಈ ಮಧ್ಯಸ್ಥರು ಇತ್ತಿನಾರ್ಲ ಸರಿ ಪೋಡು ದಯಕೆನ್ನಗ ಮಧ್ಯ ಉಡುಪು ನಂಚಿದ್ರೆ ಮಧ್ಯಸ್ಥರು ಕುಟುಂಬ ದೈವನೇ ನಮ್ಮ ನಡೆ ಬಿಟ್ಟೋಗು ಆರು ಪೋಪಾಯರ ಬಲ್ಲಿ ಆರು ದೈವಡ ಅರಿಕೆ ಮನ್ಪೋಡು ತಪ್ಪಾದಿಪ್ಪು ಈ ಕುಟುಂಬ ಈ ಸಂಸಾರ ದುಂಬು ತಪ್ಪು ಮಲ್ತು ದಿಪ್ಪು ಆಂಡ ಮೂಲ ಪಡಲೆಗೆ ಪೋಪಿನಿ ಮೂಲ ಪಡಲೆಡ ಆರು ಆ ಶರಣಾಪೇರು ಅವಳು ತಪ್ಪುಗು ಒಪ್ಪು ಮಲ್ತೋನ್ವೇರು ಅವಳು ದಾದಾಂಡಲ ಆರ್ನ ವಾಕ್ಯ ಸಂಬಂಧ ವಾಕ್ಯ ಇತ್ತನ ಅಂಡ ಅವೇನು ಬುಡ್ದು ಪತ್ತು ನಂచెತ್ತನ ಕಾರ್ಯವನ್ನು ಕುಟುಂಬದ ಬಂಜುರ್ಲಿ ಮನ್ಪೋಡು ಅಕಲಕಲೆಗೆ ನುಪ್ಪು ನೀರು ಇಜ್ಜಿಂದಂಡಲ ನುಪ್ಪು ನೀರು ಮಲ್ಪಾವಣ ಅಂచెತ್ತನ ವಿಚಾರಗಳೇನು ಮನ್ಪೋಡು ಅವು ಬುಡ್ದು ಮೂಲ ಬತ್ತದ ಇಜ್ಜಿ ಕುಟುಂಬದ ಯೋನಿ ನಂಬೋಡೆ ಎಂದು ಬಂಡ ಒಂತೆ ಕಾಲ ಮುಟ್ಟ ಆರ್ನ ತರೆಮಾರ ಮುಟ್ಟ ನಡತ್ತು ಪೋವು ಯಾನ್ ಅವ್ಲ ಬೊಗ್ಗುದೆ ಮೂಲ ಬೊಗ್ಗುದೆ ಬೊಗ್ಗುದೆ, ಅವು ಅವು ಎಂಕ್ಲೆಗ್ ಒಂಜಿ ಕೋಲಗ್ ಕಾಸಾಪುಂಡ ಎತ್ತಂದೆ ದರ್ಶನಕ್ಕೂ ಕಾಸಾಪುಂಡ ಅತ್ತಂದೆ. ಕುಟುಂಬ ಹಾಳಾಪುಂಡು. ಕುಟುಂಬ ಹಾಳಾಪುಂಡು. ಉಂದೆತ್ತ ಬಗ್ಗೆ ಚಾಕಿರದಾಗ್ಲಿ ಭಾರಿ ಜಾಗ್ರತೆ ಜಾಗ್ರತೆ ಬೋಡೆ ಭಾರಿ ಜಾಗ್ರತೆ ಬೋಡು. ಬೋಡು. ಒಂಜಿ ಕುಟುಂಬ ಹಾಳಾಯಿನಂಚ ತನ್ನ ದೋಷ ಇನಿ ಅತ್ತಂಡೆ ಅಲ್ಲ ಕಾಟುನ ಎತ್ತು ದರ್ಶನದ ಎತ್ತು ಪ್ರಶ್ನೆ ಇದೆ ಆಯನ ಅವು ದೋಷ ತಿಕ್ಕೊಂಡು ತಿಕ್ಕೊಂಡು ತಿಕ್ಕೊಂಡೆ ಆಯ್ತ ಫಲ ಆಯ್ ಅನುಭವಿಸಾನೆ ಒಂಜಿಲ್ಲ ಹಾಳು ಮಲ್ತಿನ ದೋಷ ಆಗಿ ತಿಕ್ಕಂದಿಲ್ಲ ಖಂಡಿತ ತಿಕ್ಕೊಂಡು ತಿಕ್ಕೊಂಡೆ ಖಂಡಿತ ತಿಕ್ಕು ಅಂದ್. ಬೊಕ್ಕ ಒವೇ ದೈವಲ ಕುಟುಂಬದಿಲ್ಲಲ್ಲ ಬಿಡುದು ಬಾಕಿ ಇಲ್ಲ ನಂಬುನುಂಡತ್ತೆ ಅವು ಬಲಾತ್ಕಾರದ ನಂಬಳಿಕೆ ಬೊಕ್ಕ ಓ ದೈವಲ ಒಂಜಿಲ್ಲಲ್ಲ ಬೊಗ್ಗುವೆ ಪಣ್ಪುನವು ಕುಟುಂಬ ದಾಯೆ ದಾಯೆ ನಿತ್ಯ ಕುಟುಂಬದಿಲ್ಲ ಲೊಕೇಶನ್ ಆ ಕುಟುಂಬದಿಲ್ಲ ಬಂಡ ಆ ಕುಟುಂಬದಿಲ್ಲ ಮೂಲ ಆಮೆ ಸೂತಕದ ಎಚ್ಚರಿಕೆ ಎಪ್ಪುಂಡು. ಅವೇ ನಮ್ಮ ಒಂಜಿ ಇಲ್ಲಲ್ಲ ನಮ್ಮುಂಡ ಇಲ್ಲಲ್ಲ ದೈವ ಉಂಡ ಬೊಕ್ಕೊರೆ ಗೊತ್ತಿಪ್ಪುಂಡ ಮರಣದ ಕಾಕಜಿ ಬತ್ತ ಬತ್ತಿ ಹಿಂದೆ ಒಂದು ಮರಣದ ಕಾಕಜಿ ಇಮ್ಮೆ ಮೂಜೆಟ್ಟು ಬತ್ತೆ ನಾಲೆಟ್ಟು ಬತ್ತೆ ಐನೆಟ್ಟು ಮೂಜೆಟ್ಟು ಹತ್ತೆ ಮನುಜೆಟ್ಟು ಬರ್ರೆ ದೂಳ ಪಾಪನು ಐನೆಟ್ಟು ಬತ್ತ ಕೊರಿ ಸೂತಕಾಯಿ ಜಿಲ್ಲದುಲ ದೈವಲ್ ನಂಬಿನೆಕ್ ಸೂತಕದಲ್ಲಿ ಬಗ್ಗಿಲ ಐಜ ಆಮೇದಕ್ಕಲು ಬಗ್ಗಿಲ ಕಾಯ್ಜ ಆಚಾರ ತತ್ತಿಲ ಕಾಯ್ಜ ಇಲ್ಲದಕ್ಕಲಿಗೆ ಈ ವ್ಯತ್ಯಾಸ ಇಂಚಿತ್ತಿನ ವ್ಯತ್ಯಾಸಲಿನ ಪೂರ ನಮ್ಮ ಕುಲು ದಿಡ್ಡೊಂಡ್ರೆ ಬಲ್ಲಿ ಐಕ್ಯಬೋಡ ಅದು ಕುಟುಂಬದವಳು ಮಾತ್ರ ನಮ್ಮ ಬೊಕ್ಕ ಒಂಜಿ ದೈವ ಲೊಕೇಶನ್ನ ಒಂಜಿ ಕಡೆ ಹಿಡ್ದು ಒಂಜಿ ಕಡೆ ಪೋಪುಜಿ ಪಂಡೈತೆ ಒಂಜಿ ಕುಟುಂಬದ ದೈವ ಒಂಜಿ ಕಡೆ ಉಂಡು ಕುಡೊಂಜಿ ಕಡೆ ಪೋಪನೆ ಪೋಪುಜಿ ಮಣ್ಪನವಲ್ಲ ಇತ ಭಾರಿ ಶುದ್ಧ ವ್ಯತ್ಯಾಸ ಅದ ಯಾಕೆಂದ್ರೆ ಕುಟುಂಬದವಳು ಆರಾಧನೆ ಒಂಜಿ ಕಾಲುಡು ಆರಾಧನೆ ಮಲ್ತೊಂದುಲ್ಲೆ ಕುಟುಂಬದವಳು ಅರ್ಥ ಆಯ್ಚೆ ಅವೇನು ಬೇತೆ ಕಡೆ ನಾಲ್ಕು ಕಡೆ ಆರಾಧನೆ ಮಲ್ತೀರು ಇಜ್ಜಪ್ಪ ಮೂಲೆಂಗುಲು ಫಸ್ಟ್ ಸಮಯ ಉಂಡು ಆರಾಧನೆ ಅಂತ ಅವೇನ ಈಗ ಪೋಪುಜಿಂದ ಬಂದ್ಪೇರೆ ಪೂರ ಪಕ್ಕಡೆ ಕುಟುಂಬದ ಮೂಲದಡೆ ಸೇರ ಸೇರುಜಿ ಬಂದ್ಪು ನಾವು ಪೂರ ಪಕ್ಕಡೆ ಸೇರ ಆಪುಂಡು ಸೇರಾಪುಣು ಕುಟುಂಬದ ಸತ್ಯೊಲೇನು ಮಾತ್ರ ಕುಟುಂಬಗೂ ಸಂಬಂಧಪಟ್ಟಿನ ಸತ್ಯೊಲೇನು ಮಾತ್ರ ಯಾನಿತ್ತೆ ಕಡೆ ಕುಪ್ಪೆಟ್ಟುದ ಬಂಡೆ ಕುಪ್ಪೆಟ್ಟುದೇನು ದಯ ಪಂಡೆ ಅನು ವರ ಅವು ಮೀನಿ ಪಿರ ಮುಗುಡುದು ಪೋಣುಂದಾಂಡ ಅವೇನು ಪಿರಕಂತದ್ದು ಐಕ್ಯ ಮಲ್ಪಾಡು ಎಂಚಿನ ಇತ್ತ ಯಾನು ಇಂಚಿನ ವಿಚಾರೊಲೇನು ಒಂಜಿ ಒಂಜಿ ಆತ್ ಇತ್ತದ ಪ್ರಸ್ತುತ ಕಾಲಘಟ್ಟೋಡು ತೂತೆ ಪ್ರಸ್ತುತ ಕಾಲಘಟ್ಟೋಡು ಕೆಲವೇರು ಒಂಜಿ ಬರ್ಪೇರು ವಾದೈವಲ್ನ ಕೊಣಪೇರು ಐಕ್ಯ ಮಲ್ಪುಗ ಅವೇನು ಅಂದು ಮನ್ಪ ಎಂಕುಲು ಸಮುದ್ರವು ಪಾಡುವ ಅವು ಪೊಕ್ಕಡೆ ಪಣ್ಣದು ಈ ಕುಪ್ಪೆಟ್ಟುದ ವಿಚಾರೋಡು ಒಂಜಿ ಯಾನು ಕೊಂಜಿ ಕಡೆಟು ತೂನಗ ಓಡೆ ಮುಟ್ಟೋಗು ಅಕಲೆ ಗೊಂಜಿ ಅವು ಆದು ಪೋಣು ಒಂದು ಕೆನ್ನಗ ಎಂಕ್ ಗೊತ್ತಿತ್ತಿನ ಚಿತ್ತನೇ ಕೆಲವೊಂಜಿ ವ್ಯಕ್ತಿಲ್ ನಕುಲು ಬತ್ತದು ಅವು ಆ ಪೋನು ಕುಪ್ಪೆಡ ದೈವನು ದೆತ್ತದು ಕೊನೆಯರು ಮಂತೇರು ಪೂರ ಮಂತೇರು ಓಡೆ ಮುಟ್ಟ ಅಕಲೆಗೆ ಪರಿಸ್ಥಿತಿ ಎತ್ತನು ಪಣ್ಣಗ ಐನು ಕಾಲದ ಉಲಾಯಿಡು ಅಕುಲು ಅನುಭವಿಸಿನ ಅಕಲ್ನ ಇಲ್ಲಾಗ ಬತ್ತಿನಂಚಿನ ಓಲು ಪೋಂಡಲ ತೋಜುನು ಉಂದುವೆ ಕಡೇಕ್ ಅವೇನು ಏಪ ಅಕುಲು ಪುನಃ ಆ ಮನ ಮನ ಇಲ್ಲಡಕಂತದ ನಂಬಿಯರು ಆನಿಗೆ ಅವು ನಿವೃತ್ತಿ ಆಯ್ನಿ ಇಂಚಿತ್ತಿನ ಕೆಲವೊಂಜಿ ದೈವಳು ಉಲ್ಲ ಅವದಾದ ಕೆಂಡ ಮೂಲದ ಇಲ್ಲ ಅದಿಪ್ಪೋಡು ಅಂದು ಮೂಲದ ಇಲ್ಲ ಕುಟುಂಬದ ಇಲ್ಲ ವ್ಯತ್ಯಾಸ ಅವೇ ಒಂಜಿ ಕಡೆ ಆತಂಡು ಇತ್ತೆ ಭಾರಿ ಪ್ರಖ್ಯಾತಿಯರ್ನ ಒಂಜಿ ಇಲ್ಲಲ್ಲ ಕೋಡೆ ಕಡೆ ತಿಕ್ಕಿನ ಜನ ನಮ್ಮಡ ಅಕ್ಕಲವಳು ಕುಪ್ಪೆಟ್ಟು ಪಂಜುರ್ಲಿನೇ ಮೂಲದ ಐಕ್ಯ ಮಲ್ತಾತನು ಕುಪ್ಪೆಟ್ಟು ವರಿಕೆಗೆ ಅವಳು ದುಂಬು ಇಜ್ಜಾಂಡು ದುಂಬ ಅವಳ್ದಾದ ಗೆಂಡ ಊರ್ದ ಗುತ್ತದೇ ಇಲ್ಲ ಅವು ಬಿಲ್ಲವೇರ್ನೇ ಗುತ್ತದೇ ಇಲ್ಲ ಆ ಗುತ್ತದೇ ಇಲ್ಲಲ್ಲ ಜುಮಾದಿಯ ಪ್ರಧಾನ ಇತ್ತನು ಮುಕುಲ್ದಾದ ಮಲ್ದೇರು ಕುಪ್ಪೆ ಪಂಜುರ್ಲಿ ಒಂದು ಕುಪ್ಪೆಟ್ಟು ಪಂಜುರ್ಲಿ ನಂಬುದೇರು ಕುಪ್ಪೆಟ್ಟು ಪಂಜುರ್ಲಿ ಬಾಕಿ ದೇವರುಗಳ ನಂಬುದೇರು ಉಂದಾದ ಒಂದಿತ್ತೆ 13 ವರ್ಷ ಅಂಡು ಕರೀದ ಅದು 10-13 ವರ್ಷ ಅಂಡು ಇತ್ತೆ ಅಕುಲು ನೆಮ್ಮದಿರಲಿಲ್ಲ ಪೂರ ಕಡೆಪುಡಿ ಮೂಲ ದೈವ ಐಕೊಂಜಿ ವಿಚಾರ ಪನ್ಪೇಣ ದಯಪನ್ನಾಗ ಈ ಬಗ್ಗೆ ಒಂಚೂರು ಯಾನ್ನ ಪಂಡ ಒಂಚೂರು ನೆತ್ತ ಬಗ್ಗೆ ಎಂಕಲ ಬಾರಿ ಇಂದು ಇತ್ತು ಪಂಡ ಮಾತಗೊಡ್ಡು ದಾಯ ದೈವ ನಮ್ಮನು ಬಾತ ಅಂದು ಮಲ್ಪ ದಾಯಗ ಐಕ್ಯ ಮಲ್ಪರ ಆಪುಜಿ ದಾಯಗ ಒಂದು ಮಲ್ಪರ ಆಪುಜಿ ಇಂಚಿನ ಮಸ್ತ್ ಗಂಡಾಂತರಳೇನು ತೂತೇನು ಇತ್ತೆ ದಾಯಗ ಒಂದು ಪಂಡ ಈ ಈ ಬಗೆಟ್ ಚರ್ಚೆ ಬಾರಿ ಎಡ್ಡೆಡ್ ಬೋರ್ಡು ದಯಪನ್ನಗ ಒಂದು ಪ್ರಸ್ತುತ ಕಾಲಘಟ್ಟ ನಡಪವು ನಾವು ಈ ಐಕ್ಯ ಮೂಲೋಗು ಕೊನೋದು ಐಕ್ಯ ಮಲ್ಪುಣಂಚೆತ್ತಿ ನಾವು ಮಾತೆಯನ್ನ ಕೊನೆಯರ ಸಾಧ್ಯತೆ ಇಜ್ಜಿ ಮಾತಾ ಕೊನೋದು ಐಕ್ಯ ಮಲ್ತಿ ನಾವು ಎನ್ನನೇ ಆಯ್ನಂಚೆತ್ತಿನ ಎನ್ನ ಒಂಜಿ ಸಂಬಂಧಪಟ್ಟಿನ ತಮ್ಮಲನೆ ಇಲ್ಲಡ ಆಯ್ನ ಘಟನೆ ಓಡೆ ಮುಟ್ಟೋಗು ಎತದನ್ನು ಪಂಡವು ಕಡೆ ಕಾಣಗ ಪಿರ ಬತ್ತದು ನಂಬೋಡಾಪಿನಡೆ ಬಿಟ್ಟು ಭಾರಿ ತೆರಿದಿನಂಚೆತ್ತಿನ ಭಾರಿ ಎಡೆಡ್ಡ ವ್ಯಕ್ತಿಲ್ನ ಕುಳ್ಕೊಳೋದು ಅವೇನು ಬೊಕ್ಕೊಂಜಿ ಕಡೆ ಇಟ್ಟುಕೊಳೋದು ಐಕ್ಯ ಮಲ್ಪೆ ಬಣ್ಣದ ಐಕ್ಯ ಪೂರ ಮಲ್ತದ ಅದು ಲಾಸ್ಟ್ಗೆ ಹಾಕಲು ಒಂಚೂರು ಸರಿ ಆಯ್ನ ಅಂದುಲ ಒಂಜಿ ಐನು ಕಾಲ ಮುಟ್ಟ ಒಂಜಿ ಆತು ಗೋಚಾರಗು ಬರ್ಪೂಜಿ ಐನು ಕಾಲೋಡ್ದು ಬೊಕ್ಕ ಪತನಂದಾಂಡ ಕೆಲವೊಂಜಿ ದೈವೋಲು ಅವು ಅಕಲಿಗೆ ದಾದ ಗೆಂಡ ಆಯ್ತಾ ಆರಾಧನೆ ಅಕಲು ಗಟ್ಟಿ ಮನಸ್ಸಡಿ ಇಂದು ಪುರ ಅಕಲ ಭ್ರಮೆಕ್ಕೆ ಬೂರಿ ಎರಡ ಅವನಿಗೆ ಭಾರಿ ಮಲ್ಲ ದೋಷ ಆದ ಅಕಲಿ ವೀರವತ ನಂಬುನ ಸ್ಥಿತಿ ಅವ ಅವೇ ಕುಟುಂಬ ಗಟ್ಟಿ ಮನಸ್ಸು ಎಂಕಲ್ ನಾವು ಅದು ಇಜ್ಜಾಂಡು ಒಂದು ಎಂಕಲ್ ಹೊಸತ್ತಾದ ನಂಬುದೆ ನಾವು ಎಂಗಲ ಮೂಲದ ದೈವಳು ಒಂದಿತ್ತು ಒಂದು ಹೆಚ್ಚುವರಿ ನಂಬುದಿನ ಒಂದಿತ್ತು ಎಂಕ್ಲೆ ವರಿಗೊರೊಂದುಂಡು ಪಂಡ ಮೂಲದ ದೈವಳಿಗೆ ವ್ಯತ್ಯಾಸ ಆದ ರಾಜ್ಯದ ದೈವಳದ ಅಧಿಕಾರ ವ್ಯತ್ಯಾಸ ಆಂಡು ಬಂದಾಗ ಸರಿ ಮಲ್ತಂಡ ಆ ದೈವಳೇ ಬೇತೆ ಬೇತೆ ಆದ ಇಪ್ಪೊಡು ಅವು ಈ ವ್ಯವಸ್ಥೆಯಲ್ಲಿ ಒವೇ ದೈವಲ ಒವೇ ದೈವಲದಾದಗೆಂಡ ಅಕಲ್ನ ಮೂಲ ಅಸ್ತಿತ್ವದ ದೈವ ಅಂದಿಪ್ಪುನು ಮೂಲ ಕುಟುಂಬದ ಈ ಮೂಲ ಕುಟುಂಬದ ದೈವ ನೀರು ಬನ್ಲಕ ವ್ಯತ್ಯಾಸ ಅಂಡ ಅಕುಲು ವಾ ಕಾರಣಗಳು ಅವಿಂದ ಪೆರೆ ಬಿಡ್ಪುಜೇರು ಪಂಡ ಮೂಲದತ್ತೆ ಮೂಲ ಮೂಲ ಅಕುಲು ಬಿಡುಪುಜೇರು ಅವೇ ಮೂಲದ ಅತ್ತಂದಿನ ದೈವನ ಮುಕುಲು ಹೆಚ್ಚುವರಿಯಾದ ನಂಬಿಯರಡ ಮುಕುಲಿಗೆ ಅವು ಏನ್ ಬನ್ಲಾಗ ಇಂಗ್ಲೀಷ್ ವರಿ ಕೊರಂಡ ಸಮಸ್ಯೆ ಕೊರಂಡ ಅವ ಆ ಪೂಜೆಗೆಂಡ ಆ ಪುಂಡೆ ದಾಯಗೆಂಡ ದೈವ ಈರು ಪನ್ಪರು ಎಂಚೆಂಚಿನ ಪನಂಬೂರ ಸಾರಳ ಬಟ್ಟಡು ಇತ್ತಿನಂಚಿತ್ತನ ದೈವಳೇನ ಎಂಚೆಂಚಿನ ವ್ಯವಸ್ಥೆ ಅಂಡ ದೈವ ಪಣಪು ನಾವು ನಮ್ಮ ಹೃದಯದ ಭಕ್ತಿಡು ನಮ್ಮ ಓಲು ನಂಬುವ ಅವಳು ಸತ್ಯೋಳು ಸಾಕಾರ ಆಪೇರು ಸಾಕಾರ ಆಪೇರು ಅಕುಲ ಅನುಗ್ರಹ ಕೊರ್ಪೇರು. ಆ ಚೈತನ್ಯ ಶಕ್ತಿ ಬೊಕ್ಕ ಆ ವಿಚಾರದ ಬಗ್ಗೆ ನಮ್ಮ ಒಂಜಿ ಆತ್ ವಿಚಾರೊಲೇನು ಜನಕಲೆಗ್ ದಿಯೋಡು ಆಪುಂಡು ದಯಕೆನ್ನಗೊಂದು ಈ ಕಾಲಘಟ್ಟೋಡು ಬಾರಿ ಪ್ರಸ್ತುತವಾಯಿನಂಚಿನ ವಿಷಯ ನೆಟ್ ನಂಕ್ ಈ ಮೌಢ್ಯದ ಜನಕುಲು ಎಂಚಗೆಂಡ ದೈವಳೇನು ನಂಬೋಡೆ ಕುಟುಂಬದ ದೈವನು ಕುಟುಂಬದ ನಾಗ ನಂಬೋಡೆ ಕುಟುಂಬದ ಮುಡಿಪುನ ಅನುಷ್ಠಾನ ಮಲ್ಪೋಡು ಅಂಚಂದು ಮೂಲ ದೈವದ ಆರಾಧನೆ ಅಸ್ತಿತ್ವ ಮಲ್ಪೋಡು ನಂಬುನವೇ ಮೌಢ್ಯ ಇರಬಲ್ಲ ಏತೋ ಜನಕ್ಕುಲು ನಂಬವೈರು ಅವೇನು ಯಾನು ಪನ್ಪೆ ಏತೋ ಒಂಜಿ ಪ್ರಶ್ನೆ ಚಿಂತನೆ ಮನ್ಪುಣಕುಲು ದೀಪು ಕೆಲವೊಂಜಿ ರೀತಿಡ್ ದರ್ಶನಗು ಸಂಬಂಧಪಟ್ಟಿನಂಚೆತ್ತನ ಕೆಲವೊಂಜಿ ವ್ಯಕ್ತಿಲ್ನಕುಲು ಅಂಚ ಮನ್ಪೇರ ಯಾರು ಮನ್ಪುಯರು ಅಂಚ ನಂಬಿನಂಚೆತ್ತಿನ ದೈವೋಗು ಯಾನು ಓವುಲ ಪಣರೆ ಪೋಪುಜಿ ಮೂಲ ಒಂಜಿ ದೈವ ಒಂಜಿ ದೈವ ಇಲ್ಲಡೆ ಬತ್ತದು ಅವು ನಂಬೋಡ್ಡ ಐಕ್ ಸರಿಯಾದಂಚೆತ್ತನ ಆ ಪೊಕ್ಕಡೆ ಕೆಲವೇರು ನಮ್ಮುನೇ ಇಜ್ಜಿ ವಾ ದೈವನ ನಾವು ಯಾನ್ ತೂತಿನ ಒಂದು ನಮ್ಮುನೇ ಇಜ್ಜಿ ನಂಬುಜಿ ಪಂಡದು ಎತೋ ಕಾಲ ಪಿರದೀಪೇರು ನಮ್ಮುನೇ ಇಜ್ಜಿ ಇಂದ್ ಅಂಚಿನ ದೈವನು ನಂಬುದು ಐಡ್ದು ಬೊಕ್ಕ ಇಂಚಿತ್ತಿನ ನಡತಂಡ ಅಪಟ ದೈವ ಬೈದಿನೇಕ ತೊಜಿಪಾದ ಕೊರ್ಪುಂಡು ತೊಜಿಪ ಒಂಜಿ ಒವ್ವೇ ಒಂಜಿ ದೈವ ತಾನು ಬೈದಿನಂಚೆತ್ತಿನ ಸೂಚನೆ ಏಕಾಏಕಿ ಚಿಂತನೆ ಪ್ರಶ್ನೆ ಚಿಂತನದಾರ ಬಂಡೇರು ಬೊಕ್ಕೋರಿ ಬಂಡೇರು ಎಂದು ಪನ್ಪಿನೇಕೋಸ್ಕರವಾದ ಅತ್ತು ಆ ದೈವ ಬತ್ತಿನಂಚೆತ್ತಿನ ಗುರುತುನು ತೊಜಿಪಾವೋಡು ಆ ದೈವ ಬತ್ತಿನ ದೈವ ಅವು ಬೆಂದು ತೊಜಿಪಾವೋಡು ಅವು ಬೈದಿನ ನಂಗೆ ಗೊತ್ತಾವೋಡು ಆಯ್ತು ಅನುಗ್ರಹ ಕುಟುಂಬ ಇಪ್ಪೋಡು ಗೊತ್ತುಲಾವಡು ಗೊತ್ತಾಪುಂಡು ಗೊತ್ತಾಪುಂಡು ದೈವಲು ಗೊತ್ತಾಪುಂಡೆ ಅಪ್ಪಗ ಆಯ್ತ ಅಸ್ತಿತ್ವನು ಆ ದೈವ ಬುಡಂದೆ ಆ ಕುಟುಂಬನು ಪತೊಂದು ಪೋಪುಂಡು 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 ಲೊಕೇಶನ್ ಭಾರಿ ಪೊರ್ಲುಡು ಇನಿತ ಎಗ್ಗೆಡ್ಲ ದೈವ ಚಾಕಿರಿದ ವ್ಯತ್ಯಾಸಲು ಅವಲಿಪ್ಪುನಂಚೆತ್ತಿನ ಒಂಜಾತ ನ್ಯೂನ್ಯತೆಲು ಬೊಕ್ಕ ದೈವದ ಒಂಜಾತ ಪೂರ್ವ ಪರಂಪರೆಲು ನೆತ್ತ ಬಗೆಟ್ ನಮ್ಮ ತಿಳುವಳಿಕೆದ ಮಿತಿಟ್ಟು ನಮ್ಮ ಪಾತ್ರೆ ಕತೆ ಮಲ್ತ ನಿರಂತರವಾದ ವೀಕ್ಷಕ ಬಂಧುಗಳು ನಮ್ಮ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಅಪಾರವಾಗಿ ನಂಚೆತ್ತಿನ ಒಂಜಿ ಆಸಕ್ತಿಡು ನೇನು ತೂಪೇರು. ಇನಿತ ಕಾರ್ಯಕ್ರಮಕ್ಕೆ ಬತ್ತದೀರು ಭಾರಿ ಪೊರುಡು ನಮ್ಮ ದೈವದ ಕಲಾ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಇತ್ತಾರೆ. ಇರೆಗೆ ಸಮಸ್ತ ವೀಕ್ಷಕ ಬಂಧುಲ ವತಿರ್ದಕ್ ಉಡಲದಿಂಜಿನ ಕೃತಜ್ಞತೆದ ಸೊಲ್ಮೆಲೆನ ಸಂದೈತ ಮಲ್ತೊಂದುಲ್ಲ.